ನಮಸ್ಕಾರ ಮತ್ತಿರೆಗ್ಲ ಸ್ಕ್ರೀನ್ ಎಡ್ತು ಜನಂಚಿನ ಮಲ್ಲ ಬಿಲ್ಡಿಂಗ್ ದಾದ ಮಲ್ಲ ಕಪ್ಪಲ್ ಲೆಕ್ಕ ಉಂಡೊಂದೆ ನಿಂಡ ಒಂದೆ ತಪ್ಪುದರ್ ಈ ಬಿಲ್ಡಿಂಗ್ ತಪ್ಪುದರ್ ಮರೀನಾ ಬೇ ಸ್ಯಾಂಡ್ಸ್ ಪಂದ್ ಒಂಜಿ ರೀತಿದ ಚಿತ್ರ ವಿಚಿತ್ರವಾಯಿನ ಬಿಲ್ಡಿಂಗ್ ಫಸ್ಟ್ ಟೈಮ್ ಉಂದೆತ ಕನ್ಸ್ಟ್ರಕ್ಷನ್ ದ ಬೇಲೆನಗು ನಿಂಚಿನ ಕಟ್ಟೊಂದುಲ್ಲೆ ಗೊತ್ತಾ ಅಂಚೆ ಖಾಲಿ ಮೂಜಿ ಕಂಬದ ಲೆಕ್ಕ ಮಾತ್ರ ತೋಜಂತುಂಡು ಬುಕ್ಕ ರಾತ್ರೋ ರಾತಿ ತುನಗ ಐತ ಮಿತ್ತು ಮೂಜಿ ಕಂಬದ ಮಿತ್ತು ಒಂಜಿ ಮಲ್ಲ ಬೋಟುದ ಲೆಕ್ಕ ಕೊಂತುದಿತ್ತೇರು. ಸೊ ಒಂದು ಕಪ್ಪಲ್ನಕೊಂದು ಒಂಜಿ ನೂದು ಅಂತಸ್ತು ಮಿತ್ತುದಿತ್ ಲೆಕ್ಕ ಉಂಡು. ಈ ಜಾಗದ ಪುದರ್ ಮರೀನಾ ಬೇ ಸ್ಯಾಂಡ್ಸ್ ಪಂದ್ ಸಿಂಗಾಪುರ್ದ ಒಂಜಿ ಮೇನ್ ಅಟ್ರಾಕ್ಷನ್. ಈ ಬಿಲ್ಡಿಂಗ್ಲ ಮಸ್ತ್ ಎಕ್ಸಿಬಿಷನ್ ಹಾಲ್ ಪೂರ ಉಂಡು. ಮುಲ್ಪ ಒಂಜಿ ಈವೆಂಟ್ಗೆ ಎಂಕಲ್ ಪೋದಿತ್ತ ಅವೆತ ಒಂಜಿ ಎಲ್ಲಿಯ ನೋಟನ್ ನಿಕ್ಲೆ ಎದುರ್ಕೊಂಡು ಬರೊಂದುಲ್ಲ. ನಮ್ಮ ಊರುಡು ಪೈ ಕನ್ವೆನ್ಷನ್ ಸೆಂಟರ್ ಪೂರ ಉಂಡತ ಅಂಚನೆ ಅವೆತ್ತ ಒಂಜಿ ಈ ರೂವಾಡ್ದು ಮುಪ್ಪ ಪಾಲು ಮಲ್ಲ ಬಿಲ್ಡಿಂಗ್ ಉಂಡು. ಒಂದೆಟ್ ಶಾಪಿಂಗ್ ಮಾಲ್ ಅಂದ್ ಅಂಚನೆ ಎಕ್ಸಿಬಿಷನ್ ಹಾಲ್ ಇಪ್ಪುಂಡು. ಸೊ ಎಂಕಲ್ ಇಡೆ ಕಾರ್ಪೊರೇಟ್ ಫ್ಯಾಮಿಲಿ ಡೇ ಫಂಕ್ಷನ್ ಪೋದಿತ್ತ. ಈ ಮಾಲ್ ಬತ್ತದು ಮಸ್ತ್ ಹೈ ಎಂಡ್ ಮಾಲ್. ಮಲ್ಲ ಮಲ್ಲ ಇಂಟರ್ನ್ಯಾಷನಲ್ ಬ್ರ್ಯಾಂಡ್ ಗುಚ್ಚಿ, ಪ್ರದಾ, ಲೂಯಿಟಾನ್ ಇಂಚ ಪೂರ ಮಲ್ಲ ಮಲ್ಲ ಬ್ರ್ಯಾಂಡ್ಸ್ ಇಂಟರ್ನ್ಯಾಷನಲ್ ಬ್ರ್ಯಾಂಡ್ಸ್ ದ ಶಾಪ್ ಜಾಸ್ತಿ ಇಪ್ಪುಂಡು ಮುಲ್ಪ. ಈ ಬಿಲ್ಡಿಂಗ್ ದ ಮಿತ್ತಡ್ ಫಸ್ಟ್ಗೆ ಅಂತ ತೋಜ್ಪನಗ ಮಲ್ಲ ಓಡದ ಲೆಕ್ಕ ದಾದಿತ್ತಂಡ ಅಲ್ಪೊಂಜಿ ಹೋಟೆಲ್ ಉಂಡು. ಮಸ್ತ್ ಎಕ್ಸ್ಪೆನ್ಸಿವ್ ಹೋಟೆಲ್ ಸಿಂಗಾಪುರ್ಡೆ. ಅಲ್ಪ ಆ ನೂದು ಮಾಳಿಗೆದ ಮಿತ್ತಡ್ ನಿಕ್ಲೆಗ್ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ಅಲ್ಪ ಆ ಸ್ವಿಮ್ಮಿಂಗ್ ಪೂಲ್ ಪೋಂಡ ಇಡೀ ಸಿಂಗಾಪುರೆ ತೋಜುಂಡು ಪನ್ಪೆರ್. ಅಂಚನೆ ಈ MBS ಒಂಜಿ ನೂದನೆ ಫ್ಲೋರ್ ಪೋನಾಗ ಅಲ್ಪ ಒಂಜಿ ವೀವರ್ಸ್ ದೆಕ್ಲ ಉಂಡು. ಅವಕ್ ಟಿಕೆಟ್ ಕೊರ್ದು ಪೋಡು ನಮ ಅಲ್ಪಡ್ದು ನಮಕ್ ಇಡೀ ಸಿಂಗಾಪುರ್ದ ವ್ಯೂ ತೋಜುಂಡು. ಸೊ ಒಂದು ಎಂಕ್ಲೆ ಎಕ್ಸಿಬಿಷನ್ ಹಾಲ್ಗ್ ಪೋಂದುಲ್ಲ ಅಲ್ಪ ಫ್ಯಾಮಿಲಿ ಡೇ ಇತ್ತನು ಪೋನಾಗ ಈ ಬ್ರ್ಯಾಂಡ್ ಶಾಪ್ ಪೂರ ಕಾಸದ್ ಪೋಂದುಲ್ಲ. ಒಂದು ಕ್ರಿಸ್ಮಸ್ ಟೈಮ್ ಅಂಚಾದ ಫುಲ್ ಕ್ರಿಸ್ಮಸ್ ಡೆಕೋರೇಷನ್ ಉಂಡು ಪೂರ ಕಡೆ ಇಟ್ಲ ಜೋಕುಲೆ ಫುಲ್ಲು ಖುಷಿ. ಫಂಕ್ಷನ್ಗೆ ಪೋಂದುಲ್ಲ ಅಲ್ಪ ಕೆಲವು ಪುರ ಜೋಕ್ಲೆಗು ಗೊಬ್ಬುನ ಪುರ ಉಂಡು ಪಂದಿತ್ತೇರಂಚ ಫುಲ್ ಎಕ್ಸ್ಪೆಕ್ಟೇಷನ್ ತಿದ್ದು ಪೋಂದುಲ್ಲೇರ. ಮಧ್ಯಾಹ್ನದ ಬುಕ್ಕ ಇತ್ತೇನೊಂದು ಮೂಜಿ ಗಂಟೆ ಇರ್ತ ನಾ ಮೂಜೆಡ್ದು ಎನ್ಮ ಗಂಟೆ ಮುಟ್ಟ ಪಂದ್ ಎಂಕಲ್ ಚೂರು ಪೊರ್ತು ಪೋದು ಬರ್ಕ ಬಂದು ಪ್ಲಾನ್ ಮಂತ್ ಪೋಂದುಲ್ಲ ತುಕ ಒಂದು ವೆಸ್ಟರ್ನ್ ಕಲ್ಚರ್ದ ಒಂದಿಟ್ಟು ಡೆಕೋರೇಷನ್ ಪೂರ ಮಂದಿರ ಬ್ರ್ಯಾಂಡೆಡ್ ಶಾಪ್ ಪೂರ ಉಂಡು ತುಲ್ಲೆ ಮಲ್ಲ ಹೈ ಎಂಡ್ ಮಾಲ್ ಒಂದು ಅಂಚನೆ ಅಲ್ತ ಪ್ರೈಸ್ ಟ್ಯಾಗ್ಲ ಅತ್ತೆ ಹೈ ಎಂಡ್ ಇಪ್ಪುಂಡು. ಮಸ್ತ್ ಶೋಕುಂಡು ನಮ್ಮ ಖಾಲಿ ಮಾಲ್ ತೂದು ಬರ್ರಲ್ಲ ಪೋಲಿ ಮಸ್ತ್ ಪೊರ್ಲು ಉಂಡು. ಅಲ್ಪ ಮುಲ್ಪ ತೂಂದು ಮಾಲ್ದ ಸೌಂದರ್ಯ ಸವಿಯಂದು ಎಂಕ್ಲಿತ್ತೆ ಪೋಂದುಲ್ಲ. ಎಂಕ್ಲು ಆಲ್ಮೋಸ್ಟ್ ಒಂದು ಫಸ್ಟ್ ಫ್ಲೋರ ಸೆಕೆಂಡ್ ಫ್ಲೋರ್ ಅದನ್ನ ಒಂದೆದ್ಲ ಮಿತ್ ಮಲ್ಲ ಬಿಲ್ಡಿಂಗ್ ಒಂದೇತ ಮಿತ್ತಿಪ್ಪುನು ಎಕ್ಸಿಬಿಷನ್ ಹಾಲ್ ತಿರ್ತಡಿಪ್ಪುನು ತಿರ್ತುಡು ನೀರು ಪೋಪುಂಡು. ನೀರ್ಡು ಒಂಜಿ ಓಡದ ಲೆಕ್ಕ ವೆನಿಸ್ ಇಫೆಕ್ಟ್ ಅಂತ ಪನ್ಪೇರು. ವೆನಿಸ್ ಒಂಜಿ ಊರುಂಡು ಅಲ್ಪ ಹೆಚ್ಚಾದು ಓಡಾಡು ಪೋಪರ್ಗೆ ಆ ಫೀಲಿಂಗ್ಸ್ ಕೊಂದು ಬರ್ರ. ಈ ಮಾಲ್ದ ಉಲೈ ನೀರಿದ ಲೆಕ್ಕ ಮಂತದ ಐಟು ಓಡಾಡು ಜನನ ಕುಲ ಒಂದು ಪೋಂದಿಪ್ಪೇರು. ಅಲ್ಪ ಎದುರು ಪೋನಾಗ ಅಲ್ಪಡ್ತೊಂಜಿ ವಿಡಿಯೋ ಪಾಡ್ವೆ ಓಡದ ಇತ್ತೆ ತುಲೆ ಮುಲ್ತ ಡೆಕೋರೇಷನ್ಸ್ ತುಲೆ ಏತು ಪೊರ್ಲುಂಡು ಬಂದು ಮುಲ್ಪಡ್ದು ಗಾರ್ಡನ್ಸ್ ಬೈ ದ ಬೇಗ್ಲ ಪೋಲಿ ಗಾರ್ಡನ್ಸ್ ಬೈ ದ ಬೇತ ಒಂಜಿ ವಿಡಿಯೋ ಅನ್ನು ತುಂಬೆ ಪಾಡ್ದೆ. ಈ ಮಾಲ್ಗ್ ಬತ್ತದ ಅಡೆಗ್ಲ ಪೋಲಿ ಒಂದು ಎಸ್ಕಲೇಟರ್ ಅಲ್ಪ ತಿರ್ತ ನೀರು ತೋಜೊಂದುಂಡು ತುಲೆ ಮಸ್ತ್ ರೆಸ್ಟೋರೆಂಟ್ಸ್ ಉಲ್ಲ ಮಿಶಿಲನ್ ಸೆಫ್ ಪೂರ ಏರ್ಪುರ ಉಲ್ಲೇರು 5 ಸ್ಟಾರ್ ಶೆಫ್ ನಕ್ಲ ಅಕ್ಲ ಕೆಲವು ಶಾಪ್ಸ್ ಉಂಡು ಮುಲ್ಪ ಅಕ್ಲ ರೆಸ್ಟೋರೆಂಟ್ಸ್ ಉಂಡು. ಎಂಕ್ಲ ಆಲ್ಮೋಸ್ಟ್ ಕೈತಲ್ ಬತ್ತ ಎಂಕ್ಲ ಜಾಗ ಒಂದೇ ತಡೆ ಪ್ರೋಗ್ರಾಮ್ದ ಈವೆಂಟ್ ದಡೆ ಮೆಲ್ಲನೆ ಪೋಯಿ ಈ ಡೆಕೋರೇಷನ್ಸ್ ಪೂರ ತೂದು ಪೊಕ್ಕ ಬಂದು ಪೋಂದುಲ್ಲ. ಜನಲ್ಲ ಮಸ್ತ್ ಜನ ಉಲ್ಲೇರು. ಅಲ್ಪ ಈವೆಂಟ್ ಮುಲ್ಪ ಮದಿಮೆ ಪೂರ ಆಪುಂಡು ಯಾನೆ ಕಡೆ ಪಣ್ಣಂದೆ ತಿರ್ತಡ ಬೋಟ್ ಪೋಂದುಲ್ಲತ್ತಲೆ ಅವಕ್ ನಮ್ಮ ಪೇಮೆಂಟ್ದು ಪೋಲಿ ಒಂಜಿ ಸುತ್ತು ಕೊಂತದು ಅಲ್ಪ ಬುಪ್ಪೆ ನಮ್ಮನ್ನ ನಮ್ಮ ಕುಡ್ಲದಾಕ್ಲಿಗೂ ಬೋಟ್ ಉಡ್ಪೋಪ್ ನಮ್ಮಲ್ಲ ವಿಷಯ ಅತ್ತ. ಬಟ್ ಒಂದೇನೊಂಜಿ ನಮಕ್ ಎಕ್ಸ್ಪೀರಿಯನ್ಸ್ಗೋಸ್ಕರ ಈ ಮಾಲ್ ನಿಕ್ಲಿಗೆ ತೋಷ್ಪಾಡುಂದು ಈ ವ್ಲಾಗ್ ಮಂತೊಂದುಲ್ಲೆ ಮೇನ್ ಜಾಸ್ತಿ ದಾಲ ಕಂಟೆಂಟ್ ಇಪ್ಪುಜಿನಿ ಜಸ್ಟ್ ತೂಲೆ ಇಂಚ ಉಂಡು ಪಂದ್ ಬುಕ್ಕ ಈ ಫ್ಯಾಮಿಲಿ ಡೇ ತಲ್ಪ ಜೋಕ್ಲೆಗೋಸ್ಕರ ಮಸ್ತ್ ಗೇಮ್ಸ್ ಪೂರ ಇಪ್ಪುಂಡು ಐಕ್ ಸರಿ ತೂಕ ಇಂಚ ಉಂಡು
ಅಲ್ಪದ ಥೀಮ್ ಸೂಪರ್ ಹೀರೋ ಥೀಮ್ ಇತ್ತಂಡು. ಸೊ ನಮ್ಮ ಸೂಪರ್ ಹೀರೋ ಲೆಕ್ಕ ಡ್ರೆಸ್ ಮಂತೆಲ್ಲ ಪೋಲಿತ್ತಂಡು. ಬೆಸ್ಟ್ ಡ್ರೆಸ್ ದಾಕ್ಲಿಗೆ ಪ್ರೈಸ್ ಎಲ್ಲ ಇತ್ತಂಡು. ಸಂಕ್ಲ ಡ್ರೆಸ್ ಅಪ್ದಲ್ಲ ಮಲ್ತು ಜಸ್ಟ್ ಎಂಟರ್ ಮನ್ನಾಗ ಎಂಟರ್ ಅನ್ನನೇ ಜೋಕ್ಲನ ಗೊಬ್ಬುನ. ಸೊ ಮುಕ್ಕಲ್ ಬಾಗಡ್ ಜೋಕ್ಲನ ಗೊಬ್ಬುನ ನಿತ್ತಂಡು. ಫುಡ್ ಮಸ್ತ್ ವೆರೈಟಿ ಇತ್ತಂಡು. ಅಂಡ್ ಎಂಕ್ಲೆಗ್ ವೆಜಿಟೇರಿಯನ್ ಆಪ್ಷನ್ಸ್ ಒಂಜಾರಡ್ಡದಾನೆ ಇತ್ತಂಡು. ಫ್ರೆಂಚ್ ಫ್ರೈಸ್ ಇತ್ತಂಡು, ಬೊಕ್ಕ ಮ್ಯಾಶ್ಡ್ ಪೊಟ್ಯಾಟೊ ಕುಡ್ದು ಬೇತದಾಲ ಇತ್ತಿಚ್ಚಿ. ಸೊ ಬೇರೊಂಜಿ ಕ್ಯಾಂಡಿ ಕಾಟನ್ ಕ್ಯಾಂಡಿ ತಂದು ಅವೇನು ಟ್ರೈ ಮಂತಂತೇರು. ಜೋಕುಲು ಮಸ್ತ್ ಎಂಜಾಯ್ ಮಾಡ್ತಾರೆ. ಅಲ್ಪ ಬೌನ್ಸಿಂಗ್ ಕ್ಯಾಸಲ್ ಬೊಕ್ಕ ಕೆಲವು ಪೂರ ಗೇಮ್ಸ್ ಇತ್ತಂಡು. ಡ್ರಾಯಿಂಗ್ ಮನ್ಪುನ ಇತ್ತಂಡು, ಕ್ರಾಫ್ಟ್ ಮನ್ಪುನ ಇತ್ತಂಡು. ಕ್ರಾಫ್ಟ್ ಲ್ಯಾಬ್ ಒಂಜಿ ಲೋಕಲ್ ಒಂದು ಅಕ್ಲೆನ ಒಂಜಿ ಕೌಂಟರ್ ಪಾಡ್ದಿತ್ತೇರು. ಸೊ ಆ ಬ್ಯಾಗ್ ಚಿತ್ರ ಉಂಡು ಐನ್ ಜೋಕ್ಲೆ ಕಲರ್ ಮನ್ಪು ಲೆಕ್ಕ ಅಣ್ಣ ಮಸ್ತ್ ರಶ್ ಇತ್ತಂಡು ಆ ಒಂದಿಟ್ಟು ಆ ಕೌಂಟರ್ಡ್ ಹಿಡ್ದು. ಬೊಕ್ಕ ನೆಕ್ಸ್ಟ್ ಬಲೂನ್ ಕ್ರಾಫ್ಟಿಂಗ್ ಲ ಇತ್ತಂಡು. ಬೊಕ್ಕ ಪಿರೊಂಜಿ ಮ್ಯಾಗ್ನೆಟ್ ದಲೆಕ್ ತೈಟ್ ನಮ್ಮ ಪುದರ್ ಬರ್ದು ಕೊರೊಂತೇರು. ಅವು ನಮ್ಮ ಒಂಜಿ ಡಿಸೈನ್ ಅಲ್ಪ ಚೂಸ್ ಮಂತದ ಅಕ್ಲ ಕೈಟ್ ಕೊರಂಡ ಅಲ್ಪ ಮಿಷಿನ್ ಇಂಚ ಒತ್ತುಂದುಲ್ಲಿರ್ತೆ ಐಟ್ ನಮ್ಮ ಪುದರ್ಲ ಫೋಟೋಲ ಪಾಡ್ದು ಕೊರಂತೇರು. ನಾನು ಒಂಜಿ ಡಿಸೈನ್ ಚೂಸ್ ಮಂತ್ ಕೊರಿಯ ನಮ್ಮ ಹೂ ಡಿಸೈನ್ ಪಾಡ್ದು ಕೊಡ್ಪನ ಐನ್ ಕೊಟ್ಪೇರು. ಬೊಕ್ಕ ಐನ್ ಮಂತ್ ಕೊರಿಯರಿಂದ ಇಂಚ ಕೊಡ್ಪ ತವೆನ್ ಒಂಜಿ ಒಂದಿಟ್ಟು ಪಾಡ್ವೇರು. ಬೊಕ್ಕ ಮಿತ್ತಡ ಚಿತ್ರ ದೀಪೇರು. ಬೊಕ್ಕ ಇಂಚ ಮುಚ್ಚಿದ ಟಕ್ಕ ಅಂದ್ ಮಂತ್ ಕೊಡ್ಪೇರು. ಇಂಚಿನಪ್ರ ಮನ್ಪೆರ ಜೋಕ್ಲೇನ್ ಮಂಗ ಮನ್ಪೆಕ ನಮ್ಮಲ್ಲ ಮಂಗ ಮನ್ಪುನು ಪೋದೊಂಜಿ ಪೋಯ್ನೆ ಕೊಂಜಿ ನಂದೆ ತೊಂದು ಬತ್ತ ಮ್ಯಾಗ್ನೆಟ್ ದಲೆಕ ಯೂಸ್ ಮನ್ಪುಲಿ ತುಲೆ ಇಂಚದ ಎತ್ತು ಕೊಡ್ಪೇರು. ಟಕ್ ಅಂಡ್ ರೆಡಿ ಅಂಡ್ ಏಕಂದೆ ಕೊರಿಯರ್ ತುಲೆ ಸೂಪರ್ ಹೀರೋನ. ಸೊ ಅಂಚಿ ಪೋನಾಗ ಅಲ್ಪ ಪೇಂಟಿಂಗ್ ದದನ ಇತ್ತಂಡು. ಇದು ಜಂಪಿಂಗ್ ಬೌನ್ಸಿಂಗ್ ಕ್ಯಾಸಲ್ ಜೋಕ್ಲಿಗೆ ಮಸ್ತ್ ಇಷ್ಟ ಅದ. ಏತ್ ರಶ್ ಇತ್ತು ಒಂದೇಟೆ ಜಾಸ್ತಿ ಜೋಕ್ಲು ಗೊಬ್ಬ ಅಂತನು. ಮೇ ಬಿ ಒಂಜಿ ಅರ್ಧ ಗಂಟೆ ಗೊಬ್ಬಿಯರು ಬೊಕ್ಕ ಏನ್ ಪೋಯಿ ಪಂದ್ ಪಂಡ ಬತ್ತಿರು ಜೋಕ್ಲು. ಮಸ್ತ್ ಜನ ಮಸ್ತ್ ಫ್ಯಾಮಿಲಿ ಅಕ್ಲನ ಮಸ್ತ್ ಎಂಪ್ಲಾಯೀಸ್ ಅಕ್ಲ ಫ್ಯಾಮಿಲಿ ಪ್ರಜೆಟ್ ಬತ್ತೇರು. ಮಲ್ಲ ಜಾಗ ಒಂದು ನಮ್ಮ ಆಲ್ಮೋಸ್ಟ್ ಕರಾವಳಿ ಸವಾಪ್ನ ಗ್ರೌಂಡ್ ಎತ್ ಮಲ್ಲ ಉಂಡು ಆತ್ ಮಲ್ಲ ಜಾಗ ಅಲ್ಪ ಪೂರೆರ್ಲಕ್ಲ ಫ್ಯಾಮಿಲಿ ದಕ್ಲೆ ಪೂರ ಲೇತವ್ರು ಲೇತ್ ಜನ ಲೇತೊಂದು ಬರೋಲಿ ಅಂಚಲ್ಲೇ ತೊಂದು ಬತ್ತಿತ್ತೇರು. ಎಂಜಾಯ್ ಮನ್ಪುನಕ್ಲೆ ಈಗ ಫುಲ್ ಡೇ ಬಯ್ಯ ರಾತ್ರಿ ಮುಟ್ಟಲ್ಲ ಎಂಜಾಯ್ ಮನ್ಪುಲ್ಲಿ. ಸಂಚಿಡ್ಲಕ್ಕೆಲ್ಲವು ಉಂಡು ತುಲೆ ರಾಕ್ ಕ್ಲೈಂಬಿಂಗ್ ದಲ್ಲೆ ಕಾವು ಆ ಸೈಡ್ ದಿತ್ತೇರು. ಸಲ ವಸಿಸ್ಟೆಲ್ಲ ಬೌನ್ಸಿಂಗ್ ಕ್ಯಾಸಲ್ ಮಸ್ತ್ ಕೊಡ್ತು ಗೊಬ್ಬೇರು. ಬೊಕ್ಕ ಒಂಜಿ ಶೂಟಿಂಗ್ ರೇಂಜ್ ಇತ್ತು ನಲ್ಪ ಬೊಕ್ಕ ಪೋಯಿ ಬಂದ ಅವೇನೊಂಜಿ ಬ್ಯಾಕ್ ಲಿಸ್ಟ್ ಹಿಡ್ದಿತ್ತೇರು. ಒಂದು ಬೌನ್ಸಿಂಗ್ ಕ್ಯಾಸಲ್ ಸರಿ ನಿಕಲ್ ಗೊಬ್ಬುದು ಬೊಕ್ಕ ಬಲ್ಲೆ ಅಲ್ಪ ಪಂದಿತ್ತ ಅಂಚ ಬರ್ಪ ಪಂಡೆರು ಅಕ್ಲಿನ ಅಂಚಿ ಪುಡ್ದು ನಮ್ಮ ಇಂಚಿ ಚೂರು ಪೋಯಿ ಪಂದ್ ಪೋಂದಿಲ್ಲ ಬೊಕ್ಕ ಒಂದಿತ್ತುಂಡು. ಇದೀಕ ನಮ್ಮ ಟೈಟಾನಿಕ್ ಪಂಪನ ಕರಾವಳಿ ಸೈಡ್ ಬರ್ಪಣತ ಐಕ್ಲ ಪೋಡು ಪಂಡೇರು ಬೊಕ್ಕ ಬುರ್ಚಿ ಪಂದ್ ಇಂಚಿ ಬತ್ತೇರು ಜೋಕ್ಲು. ಕೆಲವು ಜೋಕುಲು ತೊಲ ಸೂಪರ್ ಹೀರೋ ಕಾಸ್ಟ್ಯೂಮ್ಲ ಬೈದೇರು. ಈ ಥರದ ಪ್ರೋಗ್ರಾಮ್ ಇಪ್ಪನಾಗ ಜೋಕ್ಲೆಗೆ ಅಕ್ಲನ ಪೇರೆಂಟ್ಸ್ನ ಅಕ್ಲನ ಕೊಲೀಗ್ಸ್ನ ಮೀಟ್ ಮನ್ಪರ ಅಕ್ಲನ ಫ್ಯಾಮಿಲಿನ ಮೀಟ್ ಮನ್ಪರ ಒಂಜಿ ಚಾನ್ಸ್ ತೆಕ್ಕೊಂಡು ವ್ಯಾಸಲ ವಸಿಸ್ಟಲ್ ಪೊಂಚಿದ ಅದನ್ನ ಒಂಜಿ ಚಾಲೆಂಜ್ ಇಟ್ಟು ನೈಟ್ಗೂ ಬಂದುಲ್ಲೆ. ಸೊ ಕೆಲವು ವರ್ಷ ಬ್ರಿಂಗ್ ಯುವರ್ ಫ್ಯಾಮಿಲಿ ಟು ವರ್ಕ್ ಪಂದಿಪ್ಪುಂಡು ಪಂಡ ನಿಕ್ಲ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲೇನು ಆಫೀಸ್ಗೆ ತೊಂದತ್ತ ನಿಕ್ಲು ಓಲು ಬೇಲೆ ಮನ್ಪರ ಐನ್ ಪುರ ತೋಷ್ಪರ ಮುಖ ಕೆಲವರ ಇಂಚ ಪಿದೆ ಎಕ್ಸ್ಟರ್ನಲ್ ಓಲಾಣ್ಲ ಮನ್ಪೇರ. ಸೊ ಎಂಕ್ಲೊಂಜಿ ಅರ್ಧ ಒಂಜಿ ಗಂಟೆ ಇತ್ತ ಬುಕ್ಕ ಎಂಕ್ಲು ಪಿರ ಬತ್ತ ಮನದನಿ ಜೋಕ್ಲಿಗೆ ಶಾಲೆ ಇತ್ತನ ಕಾರಣ ಮಸ್ತ್ ಪುರ್ತುಂತುಜ ಪಿರ ಬನ್ನಾಗ ಡೆಕೋರೇಷನ್ಸ್ ಪುರ ತೂದು ಖುಷಿ ಆದಿತ್ತಂದು. ಸರಿ ನಾನು ಚೂರು ವೀಡಿಯೋ ಮನ್ಪುಕಂದು ಮೆಲನೆ ವೀಡಿಯೋ ಮಂತದ್ದು ಈ MBS ಮಾಲ್ ದಾದ ಉಂಡ ಅವೆಗ್ದ ಒಂಜಿ ಪೊರ್ಲು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಗ ಪಂದು ಈ ವಿಡಿಯೋ ಮಲ್ತೆ. ನಿಕ್ಲ ಸಿಂಗಪೂರ್ ಬತ್ತಂಡ ಮರೀನಾ ಬೇ ಸೈನ್ಸ್ ಮಾಲ್ಗೆ ಖಂಡಿತ ಪೋಲೆ ಅಲ್ಪ ಪೋದು ಅಲ್ತ ಒಂಜಿ ಅನುಭವನ ಪಡೆಲೆ ಮಸ್ತ್ ಶೋಕ್ ಉಂಡು. ಮುಂದೇನಿತ ಎಲ್ಲಿಯ ವ್ಲಾಗ್ ಮರೀನಾ ಬೇ ಸೈನ್ಸ್ ನಿಕ್ಲೆಗ್ ಇಷ್ಟ ಅಂಡು ಪಂದು ಎನ್ನಿವೆ ನನ್ನೊಂಜಿ ಹೊಸ ವಿಷಯದೊಟ್ಟಿಗೆ ಬರ್ಪಿವಾರ ತಿಕ್ಕಗ ಸೊಲ್ಮೆಲ್ಲು.